ತುಲೆ ಫ್ರೆಂಡ್ಸ್ ಜೋರು ಬಸ್ ಬರೋದು ಐತೊಟ್ಟಿಗೆ ನಮ್ಮ ಕುಕ್ಕುದ ಚಟ್ನಿ ನುಡ್ಲಾಗ್ತುಲೆ ಮಸ್ತ್ ಟೇಸ್ಟ್ ಅದೇ ಮಸ್ತ್ ಎಮ್ಮೆ ಆದುಂಡು ಗಂಜಿಲ ಚಟ್ನಿಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ತಿನ್ನಿಯಾರೆ Hello everyone, welcome to Kichucooks. Ini nama ಒಂಜಿ ಮಾವಿನಕಾಯಿ ಪಂಡಂದು ಕಾಯಿ ಕುಕ್ಕು ನೆತ್ತ ಒಂಜಿ ಚಟ್ನಿ ಮನ್ಪುಗ ಐಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಏನು ರೆಡ್ ಕೆಂಪು ಮುಂಚಿದೆ ತಂದೆ ಬೊಕ ಒಂಜಿ ಅರ್ಧ ಗಡಿ ತಾರಾಯಿ ಬೊಕ ಪುಳಿ ಜಾಸ್ತಿ ಇತ್ತಿಲ್ಲ ಒಂಚೂರು ಬೆಲ್ಲ ಪೌಡರ್ ಹಾಕೊಂಡು ಬೊಕ ಬೆಳ್ಳುಳ್ಳಿ ಬೊಕ ಶುಂಠಿ ಬೊಕ ಒಂಜಿ ಸ್ಪೂನ್ ಜೀರಿಗೆ ತಂದೆ ಬೊಕ ಪಿರೊಂಜಿ ಇಂಗ್ರೀಡಿಯೆಂಟ್ಸ್ ಉಂಡು ಮೆಂತೆ ಐನ್ ಚೂರು ಬೆಚ್ಚ ಮಂತ್ ಪೌಡು ನೇನು ಏನ್ಲ ಬೆಚ್ಚ ಮಂತರಿಜ್ಜಿ ನೇನು ಈತೇನು ಬೆಚ್ಚ ಮಂತರಿಜ್ಜಿ ಮೆಂತೆ ಒಂಜಿ ಬೆಚ್ಚ ಮಂತರಂಡು ತುಲೆ ಚೂರು ಫ್ರೈ ಮಂತಿನ ಮೆಂತೆ 1/4 ಸ್ಪೂನ್ ಬೊಕ ಸಾಸಿವೆ ಪಾಡೊಲಿ ಪಜಿ ಸಾಸಿವೆ ಅವೇ ದಾಸೆಮಿ ಅಣ್ಣ ಎಂಕ ತಿಷ್ಟ ಪೂಜೆಗೆ ಅನ್ ಪಾಡುಚಿ ತುಲೆ ಕಟ್ ಮಂತದ ರೆಡಿ ಮಾಡ್ತಿದೆ ಫಸ್ಟ್ ಮಿಕ್ಸಿ ಜಾರ್ಗೆ ಕಟ್ ಮಂತಿನ ಮ್ಯಾಂಗೋ ಪಡ್ಗ ಶುಂಠಿ ಪಡ್ಗ ರೆಡ್ ಮುಂಚಿ ಪಡ್ಗ ಬೆಳ್ಳುಳ್ಳಿ ಬೊಕ ಚೂರು ಬೆಲ್ಲ ಚೂರು ಫ್ರೈ ಮಂತಿನ ಮೆಂತೆ 1/4 ಸ್ಪೂನ್ ಒಂಜಿ ಸ್ಪೂನ್ ಜೀರಿಗೆ ರುಚಿಗೆ ಬೋಡಿತ್ತನಾತ ಉಪ್ಪು ಬೊಕ ತಾರಾಯಿ ಚೂರು ನೀರು ಪಡ್ದು ಗ್ರೈಂಡ್ ಮನ್ಪುಗ ತುಲೆ ರೆಡಿ ಆಂಡ್ ಚಟ್ನಿ ಒಂಜಿ ಬೌಲ್ಗು ಪಡ್ಗ ಇತ್ತೆ ಒಂಜಿ ಒಗ್ಗರ್ಣೆ ಕೊಕ್ಕ ಒಂಜಿ ಸ್ಪೂನ್ ಆಯಿಲ್ ಪಡ್ದೆ ಆಯಿಲ್ ಬೆಚ್ಚನಗ ಒಂಜಿ ಸ್ಪೂನ್ ಸಾಸಿವೆ ಪಡ್ಗ ಚೂರು ಕರಿಬೇವು ಮುಂಚೆ ಒಗ್ಗರಣೆ ಪಡ್ಗ ಈ ಚಟ್ನಿ ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ಸ್ ಮನ್ಪುಲೆ ನಿಗ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪುಲೆ ಅಂಚನೆ ಎಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಹೆಡ್ಡೆ ರೆಸಿಪಿದೊಟ್ಟಿಗೆ ಇರಬೇಕು ಬಾಯ್.